ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 16/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕ್ಲೆ 21 ಜನ್ಮಗಾದ ಪುಣ್ಯದ ಖಾತೆನು ಜಮಾ ಮಲ್ಪೊಡು. ಯೋಗ ಬಲುಟ್ಟು ಪಾಪದ ಖಾತೆನು ಭಸ್ಮ ಮಲ್ಪೊಡು. ಐನೆಡ್ದವರ ಅಂತರ್ಮುಖಿಯಾಲೆ. ಪ್ರಶ್ನೆ: ವಾ ಶ್ರೀಮತದ ಪಾಲನೆ ಮಲ್ಪನಗ ಶಬ್ದದ್ದು ದೂರ ಪೋಪುನ ಪುರುಷಾರ್ಥ ಸಹಜವಾದ ಬಿಡುಪುಂಡು. ಉತ್ತರ: ಶ್ರೀಮತ ಪನ್ಪುಂಡು ಜೋಕ್ಲೆ ಅಂತರ್ಮುಖಿಯಾಲೆ. ಪಿತೆರ್ದು ಎಂಚಿನಲ ಪಾತಿರೊಡ್ಚಿ ಈ ಶ್ರೀಮತನು ಪಾಲನೆ ಮಲ್ಪನಾಗ ಸಹಜವಾದ ಶಬ್ದರ್ದು ದೂರ ಪಾಯರ ಸಾಧ್ಯ. ಏತ್ ನೆನಪು ಮಲ್ಪರು ಸ್ವದರ್ಶನ ಚಕ್ರವನ್ನು ತಿರ್ಗವರು ಆತು ಸಂಪಾದನೆ ಜಮಾ ಒಂದು ಹೋಗುಂಡು. ನೆನಪುಗಾದು ಅಮೃತ ವೇಳೆದ ಸಮಯ ಮಸ್ತ್ ಎಡ್ಡೆಂಡು. ಈ ಸಮಯಡು ಲಕ್ದು ಅಂತರ್ಮುಖಿಯಾಲೆ ಆತ್ಮ ಸ್ವರೂಪಡು ಸ್ಥಿತ ಅದು ಕುಲ್ಲುಲೆ. ಗೀತೆ: ರಾತ್ರಿನು ಜತ್ತೊಂದು ಕಲೆಯೇ, ಪಗೆಲು ತಿನ್ನೊಂದು ಕಲೆಯೇ. ಓಂ ಶಾಂತಿ. ಅಂತರ್ಮುಖಿಯಾದ ಪಿದೆಗೆ ಎಂಚಿನೆಲ್ಲ ಪಾತಿರೊಚ್ಚಿ ಪಂಡು ಏರು ತಿರಿಪವರು ಆತ್ಮ ಸ್ವರೂಪಡು ಸ್ಥಿತಾದ ಕುಲ್ಯರ್ಡ ಬಾಬಾ ಅತ್ತಂಡ ಆತ್ಮ ಸ್ಥಿತ ಆದ ಕುಲ್ದರ ಬಾಬಾ ಜೋಕ್ಲೆಗೆ ತೆರಿಪೇರು ಬಾಯಿಡ್ದು ಎಂಚಿನೆಲ್ಲ ಪಾತಿರ ಬಲ್ಲಿ ರಾಮ ರಾಮ ಬಂದು ಮಸ್ತ್ ಪನ್ನೊಂದು ಬರ್ತಿರು. ಅಂಡ್ ಐನು ಪನ್ಪುಣಿಡ್ದವರೆಲ್ಲ ಸಹ ಮನುಷ್ಯರು ಪಾವನೆಯರೆ ಸಾಧ್ಯಚ್ಚಿ ಏಪ ಪತಿತ ಪಾವನ ಬಾಬನ ಶ್ರೀಮತದ ಲೆಕ್ಕ ನಡತೊಂದುಪ್ಪಿರೋ ಅಪಗನೆ ಮನುಷ್ಯರು ಪತಿತೇರದು ಪಾವನೆಯರೆ ಸಾಧ್ಯ. ಪತಿತ ಪಾವನ ಬಂದು ಪಣ್ಣಗ ಬಾಬನ ನೆನಪು ಬರ್ಪುಂಡು. ಬಾಬಾ ತೆರಿಪೇರು ನಿಕುಲು ಅವಶ್ಯವಾದ ಪತಿತರಾದುಲ್ಲರತ್ತೆ ಇತ್ತೆ ನಿಕುಲು ಪಾವನ ಒಂದುಲ್ಲರು. ಸತ್ಯಗೊಟ್ಟು ಏರು ಪತಿತೆರ್ಲ ಉಪ್ಪುಜೆರು. ಐನು 1000 ವರ್ಷದ ಸುರುಕು ಏಪ ಭಾರತ ಪಾವನಾದಿತ್ತಂಡು ಅಪಗ ಒಂಜೇ ಧರ್ಮ ಇತ್ತಂಡು. ಬಾಬಾ ಅಂತೂ ಸುಖತ ಸೃಷ್ಟಿನ ರಚನೆ ಮಲ್ಪಿರತ್ತೆ. ಭಾರತ ಸುಖಧಾಮವಾದಿ ಇತ್ತಂಡು ಲಕ್ಷ್ಮೀ ನಾರಾಯಣ ರಾಮ ಸೀತೆ ಇಂಚಿನಕ್ಲ ಮಂದಿರಲು ಸತ್ಯ ತ್ರೇತಯುಗತ್ತ ಚಿಹ್ನೆಲಾದುಂಡು. ಸತ್ಯಯುಗೊಟ್ಟು ಅವಶ್ಯವಾದ ಲಕ್ಷ್ಮೀ ನಾರಾಯಣರ್ನ ರಾಜ್ಯದಾನಿ ಇತ್ತಂಡು. ಇಂದುವೇ ಭಾರತಡು ಸೂರ್ಯವಂಶಿ ಚಂದ್ರವಂಶಿಯರ್ನ ರಾಜ್ಯ ನಡತೊಂದಿತ್ತಂಡು ಅವು ಇತ್ತೆ ಕೂಡ ಸ್ಥಾಪನೆಯ ಒಂದು ಉಂಡು. ಇಂದಕ್ಕೆ ಪ್ರಪಂಚದ ಇತಿಹಾಸ ಭೂಗೋಳ ಬಂದು ಪನ್ನೊಡಾಪುಂಡು. ಇನ್ನೇನು ಮನುಷ್ಯರೇ ತೆರಿಯೋನರು ಮನುಷ್ಯರು ಸಹ ತೆರಿಯೊಂಜೀರು ಪಂಡಿತ್ತಂಡ ಅಕ್ಲೇನು ಪ್ರಾಣಿಲು ಹಿಡ್ದಲ ಕೀಳು ಅತ್ತಂಡ ಕಡೆ ಬಂದು ಪನ್ನೊಡಾಪುಂಡು. ಬಾಬನು ತೆರಿಯೋಣಂದೆ ಏತೊಂಜಿ ತಿರ್ಗೊಂದುಪ್ಪೇರು ಅಂಡ ತೆರಿಯೋನು ಜೇರು. ನಿಗಲು ಬಾಬನ ಜೋಕ್ಲಾದುಲ್ಲರು ಐನೆಡ್ದವರ ಬಾಬಾ ತನ್ನ ಪರಿಚಯನು ಕೊರ್ಪೇರು. ಸುರುಕು ಪರಿಚಯ ಇಜ್ಜಂಡು ಐನೆಡ್ದವರ ಐತ ಪರಿಣಾಮದಾದಾಂಡು ಅನಾಥೆರು ನಾಸ್ತಿಕರು ನಿರ್ಧನಿಕರಾದ ಬುಡಿಯರು. ಇತ್ತೆ ನಿಕುಲು ಬಾಬನ ಜೋಕ್ಲಾವುದುಲ್ಲರು. ಅರೆದು ಆಸ್ತಿನು ಪಡೆಯೊಂದುಲ್ಲರು. ಇಂದು ಮಸ್ತು ಮಲ್ಲ ಆಸ್ತಿಯಾದುಂಡು. 21 ಜನ್ಮದ ಸ್ವರ್ಗದ ರಾಜಧಾನಿ ತಿಕ್ಕುಂಡು ಇಂದು ಕಡಿಮೆ ಪಾತಿರದಾನೆ. ಲಕ್ಷ್ಮೀ ನಾರಾಯಣರು ರಾಜ್ಯ ಮಲ್ತು 5000 ವರ್ಷ ಆಂಡು ಕೂಡ ಇತಿಹಾಸ ಪುನರಾವರ್ತನೆಯಾಪುಂಡು. ಬಾಬಾ ತೆರಿಪವರು ಎನ್ನ ಶ್ರೀಮತದ ಲೆಕ್ಕ ನಡಪುಲೆ ಅಂತರ್ಮುಖಿಯಾಲೆ. ಬಾಹರ್ಮುಖಿಯವರ್ಚಿ ಇತ್ತೆ ಇಂದು ಘೋರ ಅಂಧಕಾರದ ಸಮಯವಾದುಂಡು. ಇನ್ನೇನು ರಾತ್ರಿ ಪಂದು ಪನ್ನೊಡಾಪುಂಡು. ಇತ್ತೆ ಬೊಲ್ಪುಗು ಬರೊಂದು ಉಂಡು ಪಂಡ ಬೊಲ್ಪು ಬರೊಂದುಂಡು. ಕಲಿಯುಗದ ಅಂತ್ಯನು ಘೋರ ಅಂಧಕಾರ ಸತ್ಯಯುಗದ ಆದಿನು ಘೋರ ಪ್ರಕಾಶ ಬಂದು ಪನ್ನೊಡಾಪುಂಡು. ಬಾಬಾ ತಿರಿಪವರು ಯಾನು ಏಪ ಮಾತಾ ಮನುಷ್ಯರು ಪತಿತಾದುಪ್ಪಿರೋ ಅಪಗ ಸಂಗಮೆಗೊಟ್ಟೆ ಬರ್ಪೆ. ಇತ್ತೆ ನಿಕುಲು ಜೋಕ್ಲೆಗೆ ಸದಾ ಸುಖದ ಆಸ್ತಿನು ಕೊರ್ರೆ ಬೈದೆ. ವಿನಾಸಲ ಎದುರುಡು ಉಂತುದುಂಡು. ಮಸ್ತ್ ಕಳೆದು ಪೋಂಡು ಒಂತನೆ ಒರಿದು ಐನೆಡ್ದವರ ಇತ್ತೆ ಬೇಗ ಬೇಗ ಪುರುಷಾರ್ಥ ಮಲ್ಪುಲೆ. ಎಂಚ ಮಹಾತೆರ್ಲ ಆಸ್ತಿನು ಪಡೆಯುವರೋ ಅಂಚೆನೆ ಬೇಹದ್ದದ ಬಾಬರ್ದು ಆಸ್ತಿನು ಪಡೆಯಲಿ. ಮಹಾತೆರ್ಲ ಪುರುಷಾರ್ಥಿಯಾದುಲ್ಲೆರು. ಇತ್ತೆ ಮಹಾತೆರ್ಲ ಮಧುರವಾಯಿನ ಇಲ್ಲು ಶಬ್ದರ್ದು ದೂರ ಪೋಡಾಪುಂಡು. ಅವು ಎಂಕ್ಲ ಆತ್ಮದ ಇಲ್ಲು ನಿರ್ವಾಣ ಧಾಮವಾದುಂಡು. ಧಾಮ ಪಂಡರಡ ಅಲ್ಪ ಕೇವಲ ಒರಿಯೇ ಉಪ್ಪುಜೆರು. ಇತ್ತೆ ಏತು ಜೀವಾತ್ಮರುಲ್ಲೆರೋ ಅಕ್ಲು ಮಹಾತೆರ್ಲ ಶರೀರನು ಬುಡ್ದು ತಮ್ಮ ಇಲ್ಲಗ ಬಾಬನ ಕೈತಲು ಪೋಪೆರು. ಅವು ನಿರಾಕಾರಿ ವೃಕ್ಷವಾದುಂಡು. ಎಂಚ ಚಿತ್ರೋಡ್ಲ ವೃಕ್ಷನು ತೊಜಿಪೋಯರ ಅವು ಎಂಕ್ಲ ಆತ್ಮದ ಇಲ್ಲು ಶಾಂತಿಧಾಮವಾದುಂಡು. ಐರ್ದು ಬೊಕ್ಕ ಎಂಕುಲು ಸುಖಧಾಮಡು ಬರ್ಪ. ಇತ್ತೆ 84 ಜನ್ಮದ ಚಕ್ರ ಮುಕ್ತಾಯ ಆವೊಂದುಂಡು. ಕಲಿಯುಗದ ಬೊಕ್ಕ ಸತ್ಯಯುಗ ಅವಶ್ಯವಾದ ಬರ್ಪುಂಡತ್ತೆ.
ದ್ವಾಪರದು ಬೊಕ್ಕ ಕಲಿಯುಗ ಅವಶ್ಯವಾದ ಬರ್ಪುಂಡು ಬಾಬಾ ತೆರಿಪೋರು ಯಾನ್ ಕಲ್ಪ ಕಲ್ಪಲ ಕಲ್ಪದ ಸಂಗಮೆ ಕೊಟ್ಟು ಬರ್ಪೆ ಪರತ್ ಪ್ರಪಂಚದ ವಿನಾಶ ಮಲ್ಪೆ ಓಡೆ ಮುಟ್ಟ ಹೊಸ ಪ್ರಪಂಚ ಸ್ಥಾಪನೆ ಅದು ಪೂಜೋ ಆಡೆ ಮುಟ್ಟ ಈ ಪರತ್ ಪ್ರಪಂಚ ಉಪ್ಪೋಡಾಪುಂಡು ಎಂಚ ಹೊಸ ಇಲ್ಲು ತಯಾರಾದ ಮುಟ್ಟಗ ಪರತ್ ಇಲ್ಲಲೆ ಕೊಲ್ದು ಪರತ್ತೆ ಐದು ಬೊಕ್ಕ ಏಪ ಇಲ್ಲು ತಯಾರಾದುಪ್ಪುಂಡು ಅಪಗ ಪರತೆನು ಬುಟ್ಪಾಡಾಪುಂಡು ಅಂಚನೆ ಇದುಲ ಸಹ ಪರತ್ ವಸ್ತುವಾದುಂಡತ್ತೆ ಇಂದೆತ ವಿನಾಶಗಾದ ಈ ಮಹಾಭಾರತ ಯುದ್ಧ ಉಂಡು ಬಾಬಾ ಕುಳಿತು ಜೋಕ್ಲೆಗೆ ತೆರಿಪೋರು ಆತ್ಮನೇ ತೆರಿಯೋಂಡು ಶಾರೀರಿಕ ಜ್ಞಾನವನ್ನು ಸಹ ಆತ್ಮನೇ ಕಲ್ಪೊಂಡತ್ತೆ ಯಾನು ಪ್ರಾಂಶುಪಾಲ ಆದುಲ್ಲೆ ಸರ್ಜನ್ ಆದುಲ್ಲೆ ಪಂಡ ಆತ್ಮನೇ ಪನ್ಪುಂಡು ಆತ್ಮದ ಜ್ಞಾನ ಇಜ್ಜನ್ನಿನ ಕಾರಣ ದೇಹಾಭಿಮಾನ ಆದು ಬಿಡ್ಪುಂಡು ಆತ್ಮನೇ ಸಂಸ್ಕಾರವನ್ನು ದೆತ್ತೊಂದು ಪೋಪುಂಡು ನಿಕುಲು ಜೋಕುಲು ತೆರಿಯೊಂದರು ಶಿವಪಾಪ ಯಾನ ಆತ್ಮಲೆಗೆ ತೆರಿಪಾಂದುಲ್ಲೆ ಆತ್ಮಲ ಈ ಪರತ್ ಶರೀರನು ಬುರ್ದು ಪೋದು ಪೊಸತೆನು ದೆತ್ತನುಂಡು ಎಂಗುಳಿತ್ತ ಶ್ಯಾಮ ಆದುಲ್ಲ ಕೂಡ ಪೊರ್ಲಾದುಪ್ಪ ಪೊರ್ಲುದ್ದು ಶ್ಯಾಮ ಆದುಪ್ಪ ಪಂಡ ಕಪ್ಪಾದುಲ್ಲ 84 ಜನ್ಮನು ಪಡೆಪ ಐದು ಬಕ್ಕ ಬಾ ಕಾಮ ಚಿತ್ತೆರ್ದು ಜಪಡದು ಜ್ಞಾನ ಚಿತ್ತದ ಮಿತ್ತು ಕುಲ್ಲವಿರು ಸ್ವರ್ಗದ ಮಾಲೀಕಾದು ಮಲ್ಪೇರು ಬೇಹದ್ದುದ ಬಾಬಾ ಅವಶ್ಯವಾದ ಬೇಹದ್ದುದ ಆಸ್ತಿನೇ ಕೊರ್ಪಿರತ್ತೆ ಬಾಬಂತೂ ಶ್ರೇಷ್ಠ ಆದುಲ್ಲಿರು ಅಂಚಿನ ತೆರಿಪೇರು ಜೋಕ್ಲೆಗಾದು ವೈಕುಂಠದ ಉಡುಗೊರೆನ ಕನ ಇದೆ ಅಂಗೈಡು ಸ್ವರ್ಗನು ಕನ ಇದೆ ಸೆಕೆಂಡ್ ನಿಖಲು ಸಾಕ್ಷಾತ್ಕರಣ ತೂಪರು ಈ ತೊಂಜಿ ಬ್ರಹ್ಮಕುಮಾರ ಕುಮಾರಿಯರು ಉಲ್ಲೆರು ಮೊಕಲು ಅವಶ್ಯವಾದ ಬ್ರಹ್ಮನ ಜೋಕುಲು ಬೊಕ್ಕ ಶಿವಬಾಬನ ಪುಲ್ಯಲ್ಲಾದುಲ್ಲಿರು ಎಂಕುಲು ಶಿವಬಾಬರದ ಆಸ್ತಿನ ಪಡೆಯೊಂದುಲ್ಲ ಪಂಡು ಪನ್ಪೇರು ಆರೆ ಸರ್ವೇರ್ನ ಸದ್ಗತಿದಾತ ಆದುಲ್ಲೆರು ರಾಜಯೋಗವನ್ನು ಕಲ್ಪವಿರು ನಿರಾಕಾರ ಬಾಬಾ ಎಂಚ ಕಲ್ಪವಿರು ಕಲ್ಪವನಿ ಐನೆರ್ದವರ ಬೇರ್ನ ಕರ್ಮೇಂದ್ರದ ಮೂಲಕ ಓದವಿರು ಸೃಷ್ಟಿ ಚಕ್ರದ ಜ್ಞಾನವನ್ನು ಕೊರ್ಪೇರು ಅರೆನೇ ಪರಮಾತ್ಮ ಸುಪ್ರೀಂ ಸೋಲು ಪಂಡು ಪನ್ಪೇರು ಆರ್ನನೇ ಮಾತ ಮಹಿಮೆಲಾದುಂಡು ಜ್ಞಾನಸಾಗರ ಪತಿತ ಪಾವನ ಆರಾದುಲ್ಲಿರು ಐಡ್ದವರ ಅವಶ್ಯವಾದ ಬರುಡಾಪುಂಡು ನಿಕ್ಲೆನ್ಲ ಸಹ ಮಾಸ್ಟರ್ ಸುಪ್ರೀಂ ಅತ್ತಂಡ ಪಾವನಾದ ಮಲ್ಪೇರು ಆರೆ ಬೇಹದ್ದುದ ಬಾಬಾದುಲ್ಲಿರು ಅರೆನೇ ಸರ್ವವ್ಯಾಪಿ ಪಂದು ಪಂಡು ಬುಡಿಯರ್ಡ ಆಸ್ತಿ ಎಂಚ ತಿಕ್ಕುನಿ ಮನುಷ್ಯರೇನು ಭಗವಂತೆ ಪಂದು ಪಣಿಯರ ಸಾಧ್ಯಜ್ಜಿ ಕೃಷ್ಣನು ಸಹ ದೈವಿ ಗುಣಧಾರಿ ಮನುಷ್ಯ ಬಂದು ಲೆಪ್ಪುಡಾಪುಂಡು ಕೃಷ್ಣನು ಸುರುತ ಕುಮಾರಾದಿತ್ತೆ ఆయన ಮಾತೆಲ್ಲ ಉಯ್ಯಾಲೆಡು ತೂಂಕೊಂದಿತ್ತೇರು ಶಿವಬಾಬನ ಏಪಲ ತೂಂಕುದಿರು ದಯಪಂಡ ಆರು ಏಪಗುಲ ಬಾಲ್ಯಾಪುನೆನೆ ಇಜ್ಜಿ ಇಂದಿನಂತೂ ಸಾಕ್ಷಾತ್ಕಾರ ಮಲ್ಪವೆರು ತೆರಿಪೆಯರಗಾದು ಯಾನ ನಿಕುಲ್ನ ಬಾಲಕಾದುಲ್ಲೆ ನಿಕುಲು ಏನನು ತಮ್ಮ ವಾರಸ್ತಾರಾದು ಮಲ್ತೊನ್ನುವರು ಬಲಿಹಾರಿ ಆಪರ್ ಪಂಡಿತ್ತಂಡ ಯಾನ್ಲ ಸಹ ಬಲಿಹಾರಿ ಆಪೆ ಬಲಿಹಾರಿ ಆಪರ್ ಪಂಡಿತ್ತಂಡ ಎಂಚ ಯಾನ ನಿಕುಲ್ನ ಬಾಲಕ ಪಂದು ಬಾಬಾ ತೆರಿಪವನಿ ಮನುಷ್ಯರಡ ಏ ತೊಂಜಿ ಅಂಧಶ್ರದ್ಧೆ ಉಂಡು ಅಲ್ಪ ಮುಲ್ಪ ಪೋದು ತರೇನ್ ಬಗ್ಗವಿರು ಇಂದೆಕು ಗೊಂಬೆದ ಪೂಜೆ ಪಂದು ಲೆಪ್ಪೊಡಾಪುಂಡು ನವರಾತ್ರಿಡು ಮಸ್ತ್ ಗೊಂಬೆಲೆನು ಮಲ್ಪೇರು ಆಂಡ ಐತ ಕರ್ತವ್ಯದ ಬಗ್ಗೆ ಗೊತ್ತುಜ್ಜಿ 4 ಆಜಿ ಭುಜೆ ಎತ್ತಿನಂಚಿನ ದೇವಿ ಉಪ್ಪಿರೆ ಬೊಕ್ಕ ಅಕಲಿಗೆ ಆಯುಧ ಇಂದಿಯನ್ಲ ಕೊರ್ದು ಬಿಡ್ಪೇರು ಆಂಡ ದೇವತೆಲು ಹಿಂಸಕರಾದುಲ್ಲಿ ಇಜ್ಜೆರು ಶಾಸ್ತ್ರವಾದಿಲು ಅಕಲಿನು ಸಹ ಹಿಂಸಕರಾದು ಮಲ್ತು ಬಿಡ್ತೇರು ನೇಪಾಳೊಡ್ಲ ಸಹ ಕಾಳಿನ ಪೂಜೆ ಮಲ್ಪೇರು ಆಂಡ ಕಾಳಿ ಈ ರೀತಿ ಉಳ್ಳಿರೆ ಮಮ್ಮನು ಕಾಳಿ ನಾಲೈಗ್ ಪಂಡ ಮಮ್ಮಲ ಕಾಳಿ ನಾಲೈಗ್ ಉಪ್ಪುನಾರಾದುಲ್ಲೆರೆ ಮನುಷ್ಯರಂತೂ ಮನುಷ್ಯರೇ ಆದುಪ್ಪೇರು ಬ್ರಹ್ಮ ವಿಷ್ಣು ಶಂಕರರು ಸೂಕ್ಷ್ಮತಂಡು ಉಳ್ಳೆರು ಎನ್ಮ 10 ಭುಜೆತ್ತಿನ ದೇವತೆಲು ಏರ್ಲ ಇಜ್ಜಿ ಇನ್ನು ಮಾತಲ ಭಕ್ತಿ ಮಾರ್ಗದ ಅಲಂಕಾರ ಆದುಂಡು ಕಾಸನು ಸಂಪಾದನೆ ಮಲ್ಪೆರೆ ಇಂಚಿನಾಂಡಲ ಬೋಡತ್ತೆ 5 ಒಕ್ಕ ಬೇತಿ ಬೇತಿ ಚಿತ್ರನು ಚಿತ್ರ ಮಲ್ಪೇರು ಅಲ್ಪನೆ ತೂಲೆ ಪೊರ್ಲುದ ಶ್ರೀಕೃಷ್ಣನ ಮಂದಿರ ಬೊಕ್ಕ ಅಲ್ಪನೆ ಕಪ್ಪಾಯಿನ ಕೃಷ್ಣನ ಮಂದಿರಲ ಉಪ್ಪುಂಡು ಕಾರಣ ಉಪ್ಪೊಡತ್ತೆ ಏ ತೊಂಜಿ ಅಂಧಶ್ರದ್ಧೆ ಉಂಡು ಇತ್ತೆ ಭಕ್ತಿ ಮಾರ್ಗ ಸಮಾಪ್ತಿಯ ಒಂದುಂಡು ಜ್ಞಾನ ಮಾರ್ಗ ಶುರುವಾದುಂಡು ಬಾಕಿ ಸಮಯ ಅಂತೂ ಕಡಿಮೆ ಉಂಡು ಮಾತೆರ್ಲ ಅವಶ್ಯವಾದ ಸೈಯೊಡಾಪುಂಡು ಜೋಕುಲು ಪುಲ್ಯಲ್ಲು ವಾರಸ್ದಾರದ ಪೂಜೆರು ಅಲ್ಪ ನಿಕ್ಲೆಗೆ ಎಂಕುಲು ಸಂಗಮುಡು ರಾಜ್ಯ ಪದವಿಗಾದು ಈ ಪುರುಷಾರ್ಥನು ಮಲ್ತದ ಪನ್ಪುನ ಜ್ಞಾನನೇ ಪೂಜೆ ಅಲ್ಪ ಅಂತೂ ಪವಿತ್ರ ಸೃಷ್ಟಿ ನಡತೊಂದುಪ್ಪುಂಡು ಮುಲ್ಪ ನಿಕುಲು ತೆರಿಯೊಂದರು ಅವಶ್ಯವಾದ ಎಂಕುಲು ಬಾಬನ ರಾಜಧಾನಿಗೆ ಹಕ್ಕುದಾರರಾದುಲ್ಲ ಅಲ್ಪ ಇದು ಗೊತ್ತುಪ್ಪುನೇ ಇಜ್ಜಿ ವಾ ಕರ್ಮನು ಮಲ್ತದ ಎಂಚಾದುಂಡು ಇಂದು ಮಾತಲ ಮರೆತು ಹೋಗುಂಡು ಅಲ್ಪ
ಪಾವನಾರೆಗಾದ ಗುರುಕುಲೆನು ಮಲ್ತೊನ್ನ ಅವಶ್ಯಕತೆನೆ ಉಪ್ಪುಜಿ ಇದೇ ಪಂಡ ಅಲ್ಪ ಪತಿತೆರು ಉಪ್ಪುಜಿರು ಬಾಬಾ ಕಾರ ದೆಕ್ಕದು ಸಿಂಹಾಸನಡು ಕುಲ್ಲವೆರು ಗುರುಕುಲು ಸದ್ಗತಿಗಾದ ಬೋಡು ಅಲ್ಪ ಅಂತೂ ಸದ್ಗತಿ ಇತ್ತದೇ ಉಪ್ಪುಂಡು ಗುರುಕುಲ್ನ ಅವಶ್ಯಕತೆನೆ ಉಪ್ಪುಜಿ ಬಾಬಾ ತೀರ್ಪೇರು ನಿಕ್ಲಿನ ಆತ್ಮ ಪಂದು ತೆರಿಲೆ ದೇಹಾಭಿಮಾನಡು ಇಪ್ಪರೆ ಬಲ್ಲಿ ಯನಾತ್ಮ ಇತ್ತೆ ಡಾಕ್ಟ್ನ ರೂಪಡುಲ್ಲೆ ಯನಾತ್ಮ ಮ್ಯಾಜಿಸ್ಟ್ರೇಟರ್ ಆದುಲ್ಲೆ ಪಂಡ್ ಐದು ಬಕ್ಕ ಈ ಶರೀರನು ಬುಡಿ ಬಕ್ಕ ಎಂಚಿನಾಪನು ಗೊತ್ತಿಜ್ಜಿ ಎಂಕುಲು ಈ ಶರೀರದ ಮುಖಾಂತರ ಓದುವ ಆತ್ಮನೇ ಕರ್ಮೇಂದ್ರಿಯದ ಮುಖಾಂತರ ಓದುಂಡು ಆತ್ಮನೇ ಕೇನುಂಡು ಇಂದು ತೆರಿಯುನಂಚಿನ ಪಾತೆರಾದುಂಡು ತಂತೆ ಕಥೆತ್ತು ಬಾಬಾ ತೆರಿಪೋರು ಇಡೀ ಪ್ರಪಂಚ ಸ್ಮಶಾನ ಒಂದುಂಡು ಇತ್ತೆ ಜಾಗೃತಾಲೆ ಇಜ್ಜಿ ಪಂಡಿತ್ತಂಡ ಬಿದಿರುದ ಕಾಡುಗು ಬೂರ್ಣ ಸಮಯಡು ಅಯ್ಯಯ್ಯೋ ಪನ್ಪರು ಅಂಡ ಅಪಗ ಎಂಚಿನ ಮಲ್ಪೆರ್ಲ ಸಾಧ್ಯ ಇಜ್ಜಿ ಸಾವು ತಿಂದು ಬಿಡ್ಪುಂಡು ತ್ರಾಹಿ ಪಣೊಂದೆ ಒರಿದು ಬಿಡ್ಪಾರು ಶಿಕ್ಷೆಲ್ಲ ಮಸ್ತ್ ಅನುಭವ ಮಲ್ಪರು ಇತ್ತೆ ಎಂಕುಲು ಪಾಪದ ಖಾತೆನು ಸಮಾಪ್ತಿ ಮಲ್ತೊಂದು ಪುಣ್ಯದ ಖಾತೆನು ಜಮಾ ಮಲ್ತೊನಡಾಪುಂಡು ಹೊಸತಾದ 21 ಜನ್ಮಗಾದ ಜಮಾ ಮಲ್ತೊನಡಾಪುಂಡು ಬಾಬನ ನೆನಪು ಮಲ್ಪುನಿರ್ದವರನೇ ಜಮಾ ಆಪುಂಡು ಪರತ್ ಖಾತೆ ಮಾತಲ ಸಮಾಪ್ತಿ ಆದು ಬಿಡ್ಪುಂಡು ಜ್ಞಾನಲ ಏತೊಂಜಿ ಸಹಜವಾದುಂಡು ನಿಖಲ್ನವು ಪ್ರತಿನಿತ್ಯ ಏತೊಂಜಿ ಸಂಪಾದನೆ ಆದುಂಡು ಏತು ನೆನಪು ಮಲ್ಪಿರೋ ಸ್ವದರ್ಶನ ಚಕ್ರವನ್ನು ತಿರ್ಗವಿರೋ ಆತ ಅಪಾರ ಲೆಕ್ಕಜ್ಜನೆ ಆತ ಸಂಪಾದನೆ ಮಲ್ತೊನಿರು ಅಲ್ಪ ಲೆಕ್ಕ ಮಲ್ಪೆರೆ ಆಪುಜಿ ಇತ್ತೆ ಗುಡಿಸಲ್ಡು ಕುಲ್ದರು ಐದು ಬೊಕ್ಕ ಮಹಲ್ಡು ಕುಲ್ವರು ಗುಡಿಸಲು ಅಂಚನೆ ಮಹಲ್ಡು ಅಂತರ ಅಂತೂ ಉಪ್ಪುಂಡತ್ತೆ ಬ್ರಹ್ಮನ ಮುಖಾಂತರ ಹೊಸ ಪ್ರಪಂಚದ ಸ್ಥಾಪನೆಯನಗ ಪರತು ಪ್ರಪಂಚದ ವಿನಾಶ ಅದು ಬಿಡ್ಪುಂಡು ಇತ್ತೆದ ಪಾತೆರಾದು ಉಂಡತೆ ರಾಜ ರಾಣಿನ ರಾಜ್ಯ ಸ್ಥಾಪನೆ ಅದು ಬಿಡ್ಪುಂಡು ಐದು ಬೊಕ್ಕ ರೇತು ಪುರುಷಾರ್ಥ ಮಲ್ಪಿರೋ ಆತೆ ಆಕ್ಲ ವಿನಾಶ ಅದು ಬಿಡ್ಪುಂಡು ಐನೇರ್ದವರ ಇತ್ತೆ ಜೋಕ್ಲಟಿಗೆ ಮಲ್ಪೆರ ಬಲ್ಲಿ ಲಕ್ಕದು ಬುಲ್ಪುಗು ಲಕ್ಕದು ನೆನಪುಡು ಕುಲ್ಲೋಡಾಪುಂಡು ಏತು ನೆನಪುದ ಚಾರ್ಟ್ ದೀಪರೋ ಆತ ಎಡ್ಡೆವು ಬೊಕ್ಕ ಆತೆ ಶ್ರೇಷ್ಠ ಪದವಿನು ಪಡೆಪರು ಶಿವಬಾಬನ ಕೆಕ್ಕಿಲ್ದ ಮಾಲೆ ಅಪಾರು ಐನೇರ್ದವರ ಹೃದಯ ದರ್ಪ ನೋಡುದು ಓಡಾಪುಂಡು ಯಾನು ಲಕ್ಷ್ಮೀನಾರಾಯಣರು ಒರಿಸರು ಪಂಡ ಮದ್ಮೆಯರ ಯೋಗ್ಯ ಆದುಲ್ಲೇನೆ ಯಾನು ಮಮ್ಮ ಬಾಬನ ತರಹ ಸರ್ವಿಸ್ ಮಲ್ಪಿನಿ ಬೇತೆ ಬೇತೆ ಪ್ರಕಾರದ ಪೂಕುಲುಲ್ಲಿರು ಇಂದು ಭಗವಂತ ಬಾಬನ ಮಾನವನ ಪೂತೋಟವಾದುಂಡು ಬಾಬಾ ಪನ್ಪೆರು ತೂಲೆ ಕುಮಾರಿಕಾ ಮನೋಹರ್ ಏತೊಂಜಿ ಎಡ್ಡೆಡ್ಡೆ ಪೂಕುಲಾದುಲ್ಲಿರು ಈ ರತನು ಜ್ಯೋತಿಯಾದುಲ್ಲಿರು ಬಾಬಾ ಈ ಪೂತೋಟನು ತೂವೊಂದು ಕುಡ ಆ ತೋಟಡು ಪೋದು ಪೂಕುಲೆನು ತೂಪೆರು ಭಗವಂತನು ಪೂಕುಲೆನ ಪರಿಶೀಲನೆ ಮಲ್ಪಿರು ಪಂಡಿತನ ಜೋಕುಲ ಸಹ ಅನುಸರಣೆ ಮಲ್ಪಿರು ನಂಬರ್ 1 ರಡ್ಡನೆ ಪೂಕುಲು ಏರು ಆದುಲ್ಲಿರು ಈ ರೀತಿ ಯಾವುದು 21 ಜನ್ಮಗಾದು ರಾಜ್ಯ ಪದವಿನು ಪಡೆಪುನ ಕಡಿಮೆ ಪಾತಿರದಾನೆ ಅಪಾರ ಸುಖೊಪ್ಪುಂಡು ವಿಶ್ವದ ಮಾಲೀಕ ಓಡಾಪುಂಡು ಇಂದು ಶಾಲೆಯಾದುಂಡು ಈ ಶಾರೀರಿಕ ವಿದ್ಯೆದ ಜೊತೆಗೆ ಈ ಆತ್ಮಿಕ ವಿದ್ಯೆಯನ್ನು ಓದುದು ಶಿಕ್ಷಕನ ನಡವಳಿಕೆ ಸದಾ ಎಡ್ಡೆ ಅದುಪ್ಪುಂಡು ಸತ್ಯವಂತರಾದುಪ್ಪಿರು ಪ್ರಾಮಾಣಿಕ ಆದುಪ್ಪಿರು ಶಾಲೆಡು ಅಂದ ಶ್ರದ್ಧೆದ ಪಾತೆರೆಜ್ಜಿ ಅಲ್ಪ ಬ್ಯಾರಿಸ್ಟರ್ ಇಂಜಿನಿಯರ್ ಓದುವರು ಮುಲ್ಪಾನಿಗಳು ರಾಜರೆಯರೇ ಓದುವರು ಸನ್ಯಾಸಿಲಂತೂ ಈಶ್ವರನೇ ಸರ್ವ್ಯಾಪಿಯಾದುಲ್ಲಿರು ಪಂದು ಪಣದು ಬಿಡ್ಪಿರು ಆಟೋನೇ ಸಮಾಪ್ತಿ ಮಲ್ತು ಬಿಡ್ಪಿರು ಬೇಹದ್ದದ ಬಾಬಾ ಜೋಕುಲೆಗೆ ತೆರಿಪವರು ಜೋಕುಲೆ ಈ ಅಂತಿಮ ಜನ್ಮಡು ಪವಿತ್ರಾಲೆ ನಿಕುಲು ಮಸ್ತ್ ಸರ್ವಿಸ್ ಮಲ್ಪೊಲಿ ಎಂಚ ಅಲ್ಪ ಶಿಕ್ಷಣ ಇಲಾಖೆ ಪೊಂಡು ಅಂಚನೆ ಇಂದುಲ ಸಹ ಈಶ್ವರ್ಯ ಶಿಕ್ಷಣ ಇಲಾಖೆ ಆದುಂಡು ನಿಕುಲು ಜೋಕುಲು ರಾಜ ಋಷಿ ಆದುಲ್ಲರು ಅಕುಲಂತೂ ಇಲ್ಲು ಮಟನು ಬುಟ್ಪೆರು ಅಂಡ ನಿಕುಲಂತೂ ಇಲ್ಲಲಿತದು ಇಡೀ ಪ್ರಪಂಚದ ತ್ಯಾಗ ಮಲ್ಪರು ನಿಕಲ್ನ ಬುದ್ಧಿಡಿತ್ತೆ ಹೊಸ ಪ್ರಪಂಚ ಉಂಡು ಐನು ಬಾಬನೇ ಸ್ಥಾಪನೆ ಮಲ್ಪೆರು ಆಯ್ನೆರ್ದವರ ಬಾಬಾ ಪನ್ಪೆರು ನಿಕುಲು ಏನನ್ನು ನೆನಪು ಮಲ್ಪಲೆ ಇತ್ತೆ ಈ ಪರತ್ತು ಪ್ರಪಂಚ ಸಮಾಪ್ತಿಯಾದ ಬಿಡ್ಪುಂಡು ಈ ಆತ್ಮಿಕ ವಿಶ್ವವಿದ್ಯಾಲಯ ಅತ್ತಂಡ ಆಸ್ಪತ್ರೆ ಸಹ ಮಸ್ತ್ ಮಲ್ಲಾದುಂಡು ಹಿಂದೆರ್ದು ನಿಕುಲು ಸದಾ ಆರೋಗ್ಯವಂತರು ಐಶ್ವರ್ಯವಂತರಾಪರು ಇಲ್ಲಲ್ಲ ನಿಕುಲು ಈ ಆಸ್ಪತ್ರೆ ಅತ್ತಂಡ ಕಾಲೇಜನ್ನು ದೆಪ್ಪೊಲಿ ಹಿಂದೆಟ್ಟು ಒವ್ವಿಯ ಖರ್ಚಿಚ್ಚಿ ಕೇವಲ ಮೂಜಿ ಹೆಜ್ಜೆದ ಪ್ರತಿ ಓಡು ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತಾ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ
ಬುಲ್ಪುಗು ಬೇಗಲಕದು ಅವಶ್ಯವಾದ ನೆನಪುಡು ಕುಲ್ಲುಡಾಪುಂಡು ಇಂದೆಟ್ಟು ಜೋಕ್ಲಟಿಗೆ ಮಲ್ಪೆರೆ ಬಲ್ಲಿ. ಪುಣ್ಯದ ಖಾತೆಯನ್ನು ಜಮಾ ಮಲ್ಪೋಡು ರಡ್ಡು ಗುರಿ ಧ್ಯೇಯನು ಬುದ್ಧಿಡುದಿ ಒಂದು ಎಡ್ಡೆ ನಡವಳಿಕೆಯನ್ನು ಧಾರಣೆ ಮಲ್ಪೋಡಾಪುಂಡು. ಆತ್ಮೀಯ ವಿದ್ಯೆಯನ್ನು ಅವಶ್ಯವಾದ ಓದುಡಾಪುಂಡು ಅಂತರ್ಮುಖಿ ಆವೋಡಾಪುಂಡು. ವರದಾನ ಬ್ರಾಹ್ಮಣ ಜೀವನದ ವಿಶೇಷತೆಯನ್ನು ತೆರಿದು ಐನು ಕಾರ್ಯಡು ಉಪಯೋಗ ಮಲ್ಪನಂಚಿನ ಸರ್ವ ವಿಶೇಷ ಸಂಪನ್ನ ಭವ. ಡ್ರಾಮದ ನಿಯಮ ಪ್ರಮಾಣ ಸಂಗಮೆಗೊಟ್ಟು ಪ್ರತಿಯೋರಿ ಬ್ರಾಹ್ಮಣ ಆತ್ಮಗೂ ಒವ್ವಾಂಡಲ ಒಂಜಿ ವಿಶೇಷತೆ ತಿಕ್ಕುದುಂಡು. ಮಾಲೆದ ಕಡೆತ ಮನಿಯಾದುಪ್ಪು ಅಕ್ಲೆಡ್ಲ ಸಹ ಇಂಚಿನಾಂಡಲ ಒಂಜಿ ವಿಶೇಷತೆ ಉಪ್ಪುಂಡು. ಐನೆರ್ದವರ ಬ್ರಾಹ್ಮಣ ಜನ್ಮದ ಭಾಗ್ಯದ ವಿಶೇಷತೆಯನ್ನು ಗುರುತು ಮಲ್ತದು ಐದು ಬೊಕ್ಕ ಐನು ಕಾರ್ಯಡು ಉಪಯೋಗ ಮಲ್ಪಲೆ ಒಂಜಿ ವಿಶೇಷತೆಯನ್ನು ಕಾರ್ಯಡು ಉಪಯೋಗ ಮಲ್ತರ್ಡ ಬೇತೆ ವಿಶೇಷತೆಗಳು ಸತಾ ಬರೊಂದು ಹೋಗುಂಡು. ಒಂಜತ ಎದುರುಡು ನನಂಜಿ ಬಿಂದು ಪಾಡೊಂದು ಸರ್ವ ವಿಶೇಷತೆಯದು ಸಂಪನ್ನ ಅದು ಬಿಡ್ಪಾರು. ಸ್ಲೋಗನ್ ಮನ್ಮನಾಭವದ ಮಂತ್ರದ ಸದಾ ಸ್ಮೃತಿ ಪುನಗ ಮನಸ್ಸದ ಅಲೆದಾಟ ಬಂದ ಅದು ಬಿಡ್ಕೊಂಡು. ಅಚ್ಚ ಓಂ ಶಾಂತಿ.